ಹಾಯ್ ನಮಸ್ತೆ ಯಾನಂಜಿ ನೀ ಕತೆ ಪನ್ನೊಂದುಲ್ಲೆ ಆ ಕತೆ ಪ್ರತಿಯೊರಿನ ಜೀವನಗ್ ಬೋಡಿತ್ತಿ ನಾನೆ ಎಟೊಂಜಿ ಸಂದೇಶ ಎಲ್ಲ ಉಂಡು ಈಗ ಮಾತಾಡ್ಲಿಕ್ಕೆ ಏನೋಡು ರಾಜು ಮಲ್ಪನ ಇವರಿತ್ತೆ ಆ ಹಳ್ಳಿ ಹಿಡ್ದು ಬರ್ಪುಣೆ ಈ ಹಳ್ಳಿ ಹಿಡ್ದು ಸಿಟಿಗೆ ಬಂದಾಗ ನೀನು ನರಮನ್ನ ಲೈಫ್ ಎಂಚಪ್ಪುಂಡು ಪಂಡ ಹಳ್ಳಿದ ಜೀವನ ಬೇತೆ ಸಿಟಿದ ಲೈಫ್ ಬೇತೆ ಹಾಗೆ ಮಲ್ಲ ಕಂಪನಿ ಬೇಲೆ ದಿಕ್ಕುಂಡು ಈ ಬೇಲೆ ದಿಕ್ಕಿನಾಗ ಒಂಜಿ ಬೈಕ್ ಒಂಜಿ ಎರಡು ಲೊಪ್ಪುಂಡು ಪಂಡ ಆಫೀಸಿಗೆ ಹೋದ್ ಬರ್ಯಾರೆ ಸೊ ಅಂಚದು ಆಗ ಒಂಜಿ ಹೊಸ ಅನುಭವ ಈ ಸಿಟಿಗೆ ಬೈದಿನ ಒಂಜಿ ಮಲ್ಲ ಬೇಲೆ ದಿಕ್ಕುಂಡು ಮಲ್ಲ ಕಂಪನಿ ಬೇಲೆ ದಿಕ್ಕುಂಡು ಇಲ್ಲ ನಂಜಿ ಒಂಜಿ ಇಲ್ಲ ಕೊಂಚ ಆಧಾರ ಅದು ಆಯ್ಪಿ ಸೊ ಅಂಚ ಬಂದಾಗ ಈ ಒರಿಯ ಸಿಟಿಗೆ ಬಂದಾಗ ಒಂಜಿ ಒರಿಯಪ್ಪುನೆ ಈ ಆಫೀಸ್ದು ರೂಮು ಒಂದು ಆಫೀಸ್ದ ಕೈತಲೆ ರೂಮ್ ಉಪ್ಪುಜಿ ಒಂಜಿ ದೂರ ಉಪ್ಪುಂಡು ಅಂಡ್ ಆ ಮಲ್ತಿನ ರೂಮು ಒಂಚೂರು ದೂರ ಉಂಡು ಪಂಡ ಆಫೀಸ್ ಹಿಡಿದು 10 ಕಿಲೋಮೀಟ್ರ್ 15 ಕಿಲೋಮೀಟ್ರ್ ಒಂಜಿ ಗ್ಯಾಪ್ ಉಪ್ಪುನು ಸಿಟಿಡು ಕೈತಾಡು ರೂಮ್ ದಿಕ್ಕುಜಿ ಸಿಟಿಡು ಕಾಸು ಜಾಸ್ತಿ ಅಂಚದ ಒಂಜಿ ರೂಮ್ ಪುರಾಣಾಡು ರೂಮ್ ತಿಕ್ಕುಂಡು ಪಿಲ್ಲ ತಕ್ಕಲ್ಡ ಬಂದ್ಪೆಂಗ್ ಒಂಜಿ ಬೇಲೆ ಮೂರು ರೂಮು ಪೂರ ಸೆಟ್ ಆಂಡು ಈಗ ನಾನು ಟೆನ್ಷನ್ ಅನ್ಪಡ್ಚಿಯ ನಿಕ್ಲಿಗೆ ಒಂಜಿ ಆಧಾರ ಅದೇ ಅನ್ ಉಪ್ಪು ಅಂತ ಬಂತೆ ಅಥವಾ ಮಾತಾಡಿ ಒಂಜಿ ಇಲ್ಲ ತಕ್ಕಲಿಗೆ ಒಂಜಿ ಖುಷಿ ಆಪುಂಡು ನಮ್ಮ ಮಗ ಒಂಜಿ ಬೇಲೆ ದಿಕ್ಕುಂಡತ್ತ ಒಂಜಿ ಸಿಟಿಗೆ ಹೋದು ಇಂಪ್ರೂವ್ ಆಪೇತ ಅಂದು ಒಂಜಿ ಮನಸ್ಸು ಉಪ್ಪುಂಡು ಅಂಡ ಈ ಸಿಟಿಗೆ ಬಂದ ದಾದಾಪುಡು ಕೆಲವರಿಗೆ ಒಂಜಿ ಹವ್ಯಾಸ ಉಪ್ಪುಂಡು ಖಾಲಿ ಬೈಕ್ ಪೋಂಡ ಹೆಲ್ಮೆಟ್ ಬರ್ಚಿ ಸೀದಾ ಪಾಡಂದಿ ಪೋಲಿ ಅಂಚನೆ ಜಾಲಿ ಲೈಫ್ ಉಪ್ಪುಂಡು ಅಂಚನೆ ನಿಮ್ಮದೊಂಜಿ ಲೈಫ್ ಅಂಚನೆ ಆ ಒಂದು ಉಪ್ಪುಂಡು ರನ್ನಿಂಗ್ ಆ ಒಂದು ಉಪ್ಪುಂಡು ಸೊ ಅಂಚ ಒಂಜಿ ದಿನ ಒಂಜಿ ಅನಿರೀಕ್ಷಿತ ಒಂಜಿ ಘಟನೆ ನಡಪುಂಡು ನಾನು ಅಂಜಿ ಲೈಫ್ ಉಡು ಪಂಡ ಆಯೆ ಎಕ್ಸೆಪ್ಟ್ಲ ಮಂತುಪ್ಪ ಅಂಚಿನ ಒಂಜಿ ಘಟನೆ ಆಪುಂಡು ಅಂದು ಸೊ ಅಂಚ ತುಪ್ಪುನಾಗ ಆಯೆ ಒಂಜಿ ದಿನ ಬೇಲೆಡ್ ಹೆವಿ ವರ್ಕ್ ಆಫೀಸ್ ಮಸ್ತ್ ವರ್ಕ್ ಉಪ್ಪುಂಡು ಆಯೆ ಒಂಜಿ ಆಫೀಸ್ದ ಮ್ಯಾನೇಜರ್ ಬಂದ್ಬೇರಿ ನೀ ಒಂಚೂರು ನೈಟ್ ಶಿಫ್ಟ್ ಮಲ್ಪೋಡು ಆಪುಂಡು ಸೊ ಅಂಚದ ಓಕೆ ಬಂದ್ಪೆ ಓಕೆ ಅಂದ ಟೈಮ್ ಪೊತ್ತಿ ನನಗೆ ಗೊತ್ತು ಪೂಜಿ ರಾತ್ರಿ ಸುಮಾರು ಒಂಜಿ 2 ಗಂಟೆ ಆಪುಂಡು ಬೇಲೆ ಅದು ಬಂದಾಗ ಸೊ ಅవి మనసుడు ఎన్ని 2 గంటೆ అని ఆయన ఏపలు ఈత పడుతూ ఎంచ పోపున ఆయన మనసుడు ఆలోచన ఎప్పుడు అంటే తెంచి పోపును కత్తలేస్తుంది ఈత పడితే ఏపలు ఆతిజి ఎన్న నిట్టి అని ఈత రాత్రి ఎంచైతే రూమ్ దంచి పోపును ఆలోచన పంపి అని ನನ್ನ ಪಿದಾಡೋಡತ್ತಾನೆ ಸೊ ಅಂಚೆ ಮ್ಯಾನೇಜರ್ಗೆ ಫೋನ್ ಅಂತ ಬಂದ್ವಿ ಮ್ಯಾನೇಜರ್ ಅಂತ ಈ ನಾಲ್ನ ಪೋತಿ ಜನ ಮಾರಿ ಈತ ಪಡ್ತಾನೆ ನಾನು ಎಂಚೆ ಹೋಪ ಅಂದ್ರೆ అలా ఆఫీస్ తలుపు ఉలగొప్పిన సాధి నైట్ పోలాయి బేగ రీచ్ ఆపోయి అనిపేరు అప్పుడు ఎంత కాకుండా ఓకే అని అంచనే పోపే అనిపేరు అంతే సో పోపే పోనాక దాదానంజి నరవ సాపుండ ఏತ್ మళ్ళీ ఆపుండారు ಒಂಜಿ 2 ಗಂಟೆ ರಾತ್ರಿ పోన ಒಂಜಿ ನರವ ಸಾಪುನ ಸಹಜತೆ ಅಂತೆ ಸೊ ಅಂಚನೆ ಫೋನ್ ದುಪ್ಪಿನಾಗ ಒಂದು ಸಾಧಾರಣ ಒಂಜಿ 2.5 ಗಂಟೆ ಅವು ಅಲ್ಪ ಆಫೀಸ್ ಬಿಡ್ದು ರೀಚ್ ಆನಾಗ 2.5 ಗಂಟೆ ಪೋನಾಗ ಸಾಧಾರಣ ಒಂಜಿ ರೂಮು ನಲ್ಲ ಪಾರುಂಡು ಅಂಡ ಸಿಂಗಲ್ ರೋಡ್ಲ ಆ ರೋಡ್ ಡೇರ್ಲ ಒಪ್ಪುಜೀರು ಅಂಚಿನ ಒಂಜಿ ರೋಡ್ ಅವು ಒಂಜಿ ದಾಲ ಒಂಜಿ ಬಿಲ್ಡಿಂಗ್ ಆವಡು ಇಲ್ಲ ಆವಡು ದಾಲ ತೋಜಿ ಅಂಚೆ ಫೋನ್ ದುಪ್ಪುನಾಗ ಆಗ ಒಂಜಿ ದಾದಾನ ಒಂಜಿ ಮನಸ್ಸುಡು ಒಂಜಿ ನರ್ವಸ್ ಜಾಸ್ತಿ ಆದ ಸುರಾಪು ಪಂಡ ಈತ್ನೆಟ ಒಂಜಿ ಆತ ಕತ್ತಲೆಗಾಯಿ ಪೋತಿನ ಒಂಜಿ ಅನುಭವ ಲಜ್ಜಾಯಿ ಒಂಜಿ ಓಡಾಡುವ ಸೊ ಅಪ್ಪ ದಾದ ಅನ್ಪೆ ಫೋನ್ ದುಪ್ಪುನಾಗ ಒಂಜಿ ದಾದ ನಂಗೆ ಬ್ಲ್ಯಾಂಕ್ ಆಗಿ ಹಾಕಾಪುಂಡಾಗ ಏನಾಗ ಒಂಚೂರು ಕೆಟ್ಟಾದಪ್ಪುಂಡು ಬೈಕ್ ಪೂರ ಬೂರ್ದುಪ್ಪುಂಡು ಒಂಚೂರು ಸ್ಕಿಡ್ ಆಯ್ಲಕ್ಕ ಗಾಡಿ ಸ್ಕಿಡ್ ಆದ ಬೂರ್ದುಪ್ಪುಂಡಲ್ಪ ಆಯ್ಕೆ ಆಯ್ನೆ ನೆನೆದು ದುಪ್ಪುಜಿ ಇಂಚೆಂಚಾಂಡ ಆಯ್ನ ಆಲೋಚನೆ ಅನ್ಪಿ ಇಂಚೆಂಚಾಂಡಪ್ಪ ನಾನು ಸರಿಟಿ ಬೈಕ್ ಕಣ ಅಂತ ಇಂಚೆ ದಾಯಗ ಅಂಚಾಂಡ ಅಂದು ಮನಸ್ಸಿಗೆ ಆಲೋಚನೆ ಅಂಚಿದ್ದು ಒಂದು ಬೈಕನ್ನು ಬರೋದು ಇರ್ತದೆ ಇಂಥವೇ ಸ್ಟ್ಯಾಂಡ್ ಪೂರ ಪಾರ್ದು ಇಂಥವೆ ಇಂಥದ್ದು ಅವಲೇ ಇಂಥದ್ದು ಅಂಚಿಂಚಿ ತುಪ್ಪಿ ತೂನಾಗ ಪೂಡ ಕತ್ತಲ ತೋಜುಂಡು ಏರ್ಲ ತೋಜ್ಜಿರಲ್ಪ ಆತು ಬರ್ತದು ದಾದಾನ ಒಂಜಿ ನಡ್ಕೊಂಡು ಬರ್ಪುಂಡೆ ಸೌಂಡ್ಗೆ ಉಂಡೆ ಇಲ್ಲಿ ಏರ್ ಬಂದು ಇಂಚ ಪಿರಮಾಗ್ ಬಿಡು ತೂಪಿರಿ ಇಲ್ಲಿ ಬರೋಂದಿಲ್ಲಿ ಅತ್ತಿನೇನೆ ಕೇನೆ ಏರು ಮಾರಿ ಈತು ಬರ್ತಗಿ ಒಲ್ತು ಬರ್ತೀನಿ ಮಾರೆ ಇದು ದಾದಾತೀನಿ ಇದು ಒಂಜಿ ಬೈಕ್ ಸ್ಕಿಡ್ ಆಂಡ ಇಂಚ ಬೂರ್ನು ಈ ರಾತ್ರಿ ಮತ್ತೆ ನೈಟ್ ಬರ್ರೆ ಬಲ್ಲಿ ಮಾರೆ ಅವತ್ತೊಂದು ಹೆಲ್ಮೆಟ್ಲ ಬಾರ್ದಿಜ್ಜ ಮಾರೆ ಈ ಹೆಲ್ಮೆಟ್ ಬಾಡಂದೆ ಬರ್ಪೆನ ಹೆಲ್ಮೆಟ್ ಏಪೆಲ್ಲ ಬಾಡು ಹೊಡ್ತಾರೆ ಅಲ್ಲಿ ಸೇಫ್ಟಿಗೆ ಎಡ್ಡೆದ್ದ ಎಲ್ಲ ನೆಡ್ದು ಮಲ್ಲ ಪೆಟ್ಟಾತು ನನ್ನ ದಾದಾತು ಈ ಹೆಲ್ಮೆಟ್ ಇಂದು ಗಾಡಿ ಉಂಡು ಅವೇ ನೀ ಪಾಡ್ದಿಜ್ಜ ತುಲ ನಿಕ್ಕೋಸ್ಕರ ಇಲ್ಲಡಿತೆ ಕಾತೊಂದು ಪೂಜಾರ ಇಲ್ಲದಕ್ಕಲು ಏನು ಜಾರ ನಮಗೆ ಇಂಚ ಬೇಲೆ ಪೋತೆ ಎಡ್ಡೆ ಬೇಲೆ ಡೊಲ್ಲ ಅಂದು ಈ ಎಂಚ ಆಲೋಚನೆ ಮಾಡ್ಕೊಡ್ಚಾ ತುಕ ನಿಕ್ಕಿ ಪೋರ ಹಾಕೊಂಡೈತೆ ಬೈಕ್ಡು ಪೆಟ್ಟಾದಿಜ್ಜ ಇಜ್ಜಿ ಪೋಪೆ ಇಂಕ ಅಂಚಿನದೆಲ್ಲ ಪೆಟ್ಟು ಬೂಡ್ದಿಜ್ಜಿ ಸೊ ಓಕೆ ಆವಪ್ಪಾಗ ತುಲ ಜಾಗ್ರತೆ ಇಟ್ಟು ಪೋಲೈ
ತೊಂದರೆ ಇಜ್ಜಾತ ಇಜ್ಜಿಜ್ಜಿ ಎಂಕದಾಲ ತೊಂದರೆ ಇಜ್ಜಿ ಯಾನು ಪೋಪ್ಯಾನೆ ಒಂದು ಎನ್ನ ಬೋಡ್ದು ಇನ್ನೂ ಇಲ್ಲೋಲ್ಲ ಯಾನು ನನ್ನ ಬೋಡ ಬಿಡ್ಪ್ಯಾನೆ ಬಿಡು ಚೆನ್ನ ಇಲ್ಲ ಮೂಲೆ ಯಾನು ಜಸ್ಟ್ ಒಂದು ಸೌಂಡ್ ಬರ್ತೀನಿಕ್ಕೆ ಏನು ಬರ್ತೀನಿ ದಾದ ತೂಕ ಅಂದು ಚುನಾಗಿ ತೆಂಗುಳು ಇಂಚ ದಾತ ತುಲ ಐ ಕೊಂಚ ದಳ ಮರ್ದು ಮಲ್ಪ ಓಕೆ ಯಾನು ಬರ್ಪೆ ಇಂಚ ಪಂದು ಬೈಕ್ ತಂದು ಪೋಪು ಪಿದಾಡಿ ಅಲ್ಲ ಬ್ಯಾನ್ ಅಂಡಾಗ ಬ್ಯಾನ್ ಹಾಕೊಂಡು ಅಲ್ಲ ಸೈಸನ್ ಪೋಪು ಹೆಲ್ಮೆಟ್ ಪಾಡ್ದಿಲ್ಲ ಹೋದು ಒಂತ ಎದುರು ಪೋನಾಗ ಒಂದು ಜಂಕ್ಷನ್ ದಿಕ್ಕೊಂಡು ಆ ಜಂಕ್ಷನ್ ಕೆಲವು ಕಟೌಟ್ ಮಾತ್ರ ತುಪ್ಪಿ ಕಟೌಟ್ ಸುಮ್ಮನೆ ನಿಮ್ಮೇನ ಇದು ತಿಕ್ಕಿನಲ್ಲ ಒಂದು ಕಟೌಟ್ ಪೊಟ್ಟ ಇವನಾಗ ಶ್ರದ್ಧಾಂಜಲಿ ಪೊಟ್ಟ ಬೇಕು ಅಡೆಗೆ ಶೋಕ ಇಲ್ಲಕ್ಕ ಮುಂಚ ಇಂಕ ಇತ್ತೆ ಬರ್ತದೆ ಇಂಕ ಪಂಡದು ಪೋಯಿನ ಪೊಟ್ಟ ಮೂಲು ಅದು ಸೈತು ಹೋಗ್ತೇನೆ ನಿಮಗೆ ಪಾಡ್ದೇ ಇರು ಮಾರ ಇಂಚಿನ ಮಾರ ಏನಪ್ಪ ತುಯಿನೊಂದು ಇಂಚಿನ ಆದಪ್ಪ ಮಾರ ಪುಲೇನೆ ಆದಪ್ಪ ಜಿಜಂಕಿತ್ತು ಅರ್ಜೆಂಟು ನನ್ನ ಮೂಲಂತೂ ನಾವು ಅಂದೆ ಸೀದಾ ರೂಮ್ ಪೋಪಂದು ಹೋದು ಜೆತ್ತಿನಾಗಿ ಬಕ್ಕ ಕಾಂಡ ಎಚ್ಚರಿಕೆ ಅನ್ನಾಗ ಅಪ್ಪಿರ ಅವಳೆ ಏನೊಂದು ಉಂಡಾಗಿ ಈ ಅಂದಾದನ ತೂತೆ ಅಂದು ಮನಸ್ಸು ಬಂಜಿ ಆಪುಡ ಬೇರೆಗೆ ಒಂಜಿ ಪೋಡಿಗೆ ಆಪುಡು ಸಹಜವು ಒಂಜಿ ಸಡನ್ ಒಂಜಿ ಸೈತಿನಕಲ ಒಂಜಿ ಶ್ರದ್ಧಾಂಜಲಿ ಒಂದು ತೂದು ಪಿರ ಸಡನ್ ಒಂಜಿ ರಾತ್ರಿ ಬತ್ತು ಇಂಕೊಂಜಿ ಇಂಚೆ ಪಂಡ್ದು ಹೋತೆ ಅಲ್ಲ ಈ ಪಂಡ್ತೀನಿ ಇಟ್ಲು ಒಂಜಿ ಅರ್ಥ ಉಂಟು ನಿಂತು ಯಾನು ಎರಡಲ್ಲ ಪಂಡ ಒಂದು ಕಟ್ಟಗತ್ತೆ ಅನ್ಪೇರು ಮಾರೆ ಇಂಜಿನ ಅನ್ಪುನು ಎರಡ ಅನ್ಪುನು ನೆನ್ಪು ನಾಲ್ಕು ಜಂಡ ಪನಂದು ಎಂಕು ಸಮಾಧಾನ ಇಂಚೆ ಕಾಂಡೆ ಒಂತ ಲೇಟ್ ಆದ ಲಕ್ಕೆ ಎಂತೂ 2-3 ಗಂಟೆ ಆತನ ಬನ್ನಾಗ ಅಂತ ಲಾಸ್ಟಿಗೆ ಒಂದು ಕಾಂಡೆ ಒಂಜಿ ಫ್ರೆಶ್ ಆಪಿ ಮೀದು ಮಾತ ಪಿದಾಡ್ನಾಗಲ್ಲ ಒಂಜಿ ಏನ ಮನಸ್ಸು ನರ್ವಸ್ನೆಸ್ ಮಾತ ಉಂಡು ಸೊ ಇನಿಗೆ ಎರಡ ಪನ್ಪುನು ಅಂತ ಆಲೋಚನೆ ಅಂತಂದು ಪಿರ ವಾಪಸ್ ಆಫೀಸಿಗೆ ಪಿದಾಡ್ನಾಗ ಪಿರ ವಾಪಸ್ ಅವೇ ಜಂಕ್ಷನ್ ದಾಡೆ ಬರ್ಪಿ ತೂಕ ದಾದ ತೂಕ ಅಂಚೆ ತೂನಾಗ ಪಿರ ಕಟೌಟ್ ತೂಚು ಕಟೌಟ್ ತೂಪಿ ಒಂದು ಯಾನು ಕೋಡೆ ತೂತಿನ ಜನ ಇಂಚಿನ ಇತ್ತದಾದ ಅನ್ಪುಣ್ಯ ನಾನು ಮುಂದೇನಿತ್ತು ಎರಡಂದಕ್ಕೆ ಏನು ಒಂದು ಅವಳೇನು ಒಂಜಿ ಅಂಗಡಿ ತಲ್ಪ ಒಂಜಿ ಒರಿಡೆ ಬತ್ತು ಕೀನು ದಿಯರಣ್ಣ ಅಪ್ಪ ಆಕಳು ಅನ್ಪೇರು ಒಂದು ಇಂಚ ಒಂಜಿ ದಿನ ಆಕ್ಸಿಡೆಂಟ್ ಆಯ್ತು ಪಾಪ ಹೆಲ್ಮೆಟ್ ಪಾರ್ದಿತ್ತೀಜೆಗೆ ಅಲ್ಪ ಬೈಕ್ ಸ್ಕಿಡ್ ಆಯ್ತು ಬೂಜಿ ಆಯ್ತು ಅಪ್ಪಗನೇ ಮಂಡಿ ಸುಮಾರು ಪೆಟ್ಟದಾಗುದಿಲ್ಲ ಡಾಕ್ಟರ್ ಪಂಡೀರಿಗೆ ಹೆಲ್ಮೆಟ್ ಪಾರ್ದಿತ್ತಿನ ಬದುಕುದ್ವಿ ಅಂದೆ ಸೊ ದಾದ ಅನ್ಕೊಂಡು ಹೆಲ್ಮೆಟ್ ಪಾರ್ದಿತ್ತೀಜ ಅನ್ಕೊಂಡು ದೇರ ಹಿಂಗ ಅವನಿಗೆ ಎಂದು ಮಂಡೆ ಪೂರ ಅಲಾಪು ಆಮೇಲೆ ಎಂಕೊಂಜಿ ಬತ್ತು ಪಂಡೆತ್ತ ಒಂಜಿ ಒಂಜಿ ಆನ ಆತ್ಮ ಬತ್ತಂಡ ಒಂಜಿ ಪಂಡತ್ತ ಅವು ನಿಜವಾದ್ಲು ಒಂಜಿ ಎಂಕೊಂಜಿ ನಿಜವಾದ್ಲು ಎಂಕೊಂಜಿ ಮರಪೇರ ಸಾಧ್ಯನೇ ಅಜ್ಜಿ ಅಂಚ ಪೂರ ಕೇಂದು ಆ ಆಫೀಸ್ ಬಿದ್ದಾವೆ ಆಫೀಸ್ ಹಿಡ್ಕೋದು 4 ಗಂಟೆ ಪಂಪೆ ಇಂಚೆಂಚ ಆತನ ಮಾರೆ ಇಂಚೆಂಚ ಕೊಡೆ ಇಂಚೆಂಚ ಘಟನೆ ನಡತ್ತನೆ ಅಕ್ಲು ಅಂಡೇರು ಒಂದು ಪುರ ಪೊಕ್ಕಡ ಮಾರ ಈ ಆತ್ಮ ಅವು ಒಂದು ಪುರ ನಂಬುನು ಪುರ ಅವು ವೇಸ್ಟ್ ಅವು ಅಂಡ್ ಎನ್ನ ಮನಸ್ಸಿಗೆ ನನಗೆ ಹೆಂಗೆ ಆಲೋಚನೆ ಅನ್ಬಾ ನನಗೆ ಕೆನ್ನಡು ಅಕ್ಲಕ್ಲ ಎಕ್ಸ್ಪೀರಿಯನ್ಸ್ ಆನಗನೆ ಒಂಜಿ ಇಂಚಿನ ಪುರ ಒಂಜಿ ಅನುಭವ ಆಪುಂಡು ಅಂಡ್ ಇಂಚಿನ ಲಾಡು ಓಕೆ ಒಂಜಿ ಮನುಷ್ಯನ ಜೀವನಕ್ಕೆ ಹೆಲ್ಮೆಟ್ ಏಪಲ ಮುಖ್ಯ ಏಪಲ ನಮ್ಮ ಒಂಜಿ ಒಂದು ಮಲ್ಪಡು ದಯಪಂಡ ನಮ್ಮನ್ನು ಒರಿಪೋನೆ ಒಂದು ಹೆಲ್ಮೆಟ್ ಅಂಚ ಬೈಕ್ ಪೋಪಿನಕ್ಕೆ ಮಾತೇರಲ್ಲ ಹೆಲ್ಮೆಟ್ ಪಾಡ್ಲಿ ಬೈಕ್ ನಾಯನಾತು ಜಾಗ್ರತೆ ಹಿಡ್ಕೊಳ್ಳಿ ಹೆಲ್ಮೆಟ್ ಪಾಡ್ಲಿ ಅಮಸರ ಮಲ್ಪೋಡ್ಸಿ ಅಮಸರ ಮಲ್ತಂಡ ಇಂಚಿನಿ ಸೊ ಈತ ಮತ್ತೆ ಕತೆ ಕೇಂದ್ರತೆ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಂಡ ಲೈಕ್ ಕೊರ್ಲೆ ಅವತ್ತಂದ ಪಿರ ನಿಕ್ಲೆಗೆ ಒಲ್ಲ ಇಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದಿತ್ತು ನಂಡ ಅವನ ಕಮೆಂಟ್ ಮೂಲಕ ಶೇರ್ ಮಾಡ್ಕೊಳ್ಳಿ ಓಕೆ ಥ್ಯಾಂಕ್ ಯು